ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಎಂಚಲ ಮಾತೆಲ್ಲ ತುಲ ಇನಿ ಎಂಕ್ಲಂಜಿ ಭವನಂಜಿ ಎಂಗೇಜ್ಮೆಂಟ್ ಒಂಜಿ ಪ್ರೋಗ್ರಾಮು. ಸೊ ಇದು ಎಂಕ್ಲ ಪೋಂದುಲ್ಲ ಅಡೆಗೆ ಒಳ್ಳೆತೆ ಮದಿಮಲನ ಇಲ್ಲಡೆಗೆ ಪೋಂದುಲ್ಲ. ಇವೇ ಒಂಜಿ ರೋಡು ಚಿಕ್ಕ ಬಟ್ಟೆ ಬಸ್ಸ ಬರೋದು. Hai. Hai, kenda. Hai. ಕುಂಡೇರ ಅಗತ್ಯತೆ ನಡುಕೊಂಡು ಶ್ವೇತ ಶ್ವೇತ ಅದನ್ನ ಪಗಾರ ಎರಡು ಗುಲಾಬಿ ಹೊಡೆಯುತ್ತಿಲ್ಲ. ಜೋರು ತೆಲಿಪಿಡೆ ಇಂದು ಗುಲಾಬಿ ರೋಸ್ ರೋಸ್ ರೆಡ್ ರೆಡ್ ರೋಸ್ ಕೈ ಬರಿ ಕೈ ಮೊದಲು ರೆಡಿ ರೆಡಿ